ಶ್ರಮಲಿಕ್ಕೆ ಬಯಟುದ ಸುರುಡ್ದೆ ಆ ಏರು ಗಿಡ ಅವನ ಟೈಮ್ ಇರದಿಲ್ಲ ಅಂತ ಒಂದಿಲ್ಲ ಎಂಕ್ ನಾಗರಾಜ್ ಎಂಕ್ ಫೇವ್ರೇಟ್ ಏನು ಮಾಡಿ ಎಂಕ್ ಪೂರ ಇರ್ಲು ಫೇವ್ರೇಟ್ ದಯವಣ್ಣಗ ಯಾನ ಎನ್ನೆ ಚಾನೆಲ್ ಒಂಟಿ ಏರು ಗಿಡ ಅನ್ನದ ಪತ್ತಿನ ಮಲ್ಲ ಇರ್ಲಿನ ಪೂರ ವಿಡಿಯೋ ಉಂಟು ಸಾಧಾರಣ ಒಂದ್ಸರ ತೀರ್ನದ ವಿಡಿಯೋ ಉಂಟು ಪೂರ ಟೀಮ್ ತಲ್ಲ ಎಂಕ್ ಫೇವ್ರೇಟ್ ಉಂಟು ಎರು ತುಂಬ ಖುಷಿ ಆಪ ಪಂಡ ಕಂಬಳ ಉರಿಯೋಡು ಕಂಬಳದ ಬಗ್ಗೆ ಇಪ್ಪನ ಅಭಿಮಾನ ಹತ್ರ ಎಂಕ್ ಫೇವ್ರೇಟ್ ಟೀಮ್ ಒಂದಿಜ್ಜಿ ಪೂರ ಫೇವ್ರೇಟ್ ಕಂಬಳ ನಮ್ಮ ಏಪಗಲ ಒರಿ ಶಾಶ್ವತ ಒರಿಯೋಡು ಅನ್ನೋ ಜೊತೆ ಅಭಿಮಾನ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ನಮ್ಮಟುಗುಲ್ಲೇರು ಕಂಬಳದೊಂಜಿ ವಿಶೇಷ ವ್ಯಕ್ತಿ ಕುದಿಯ ಒಂದಿಪ್ಪನಾಗ ಒಂಜಿ ಹೈ ಕ್ಲಾರಿಟಿ ಕುದಿತ ವಿಡಿಯೋ ಪೂರ ಅಪ್ಲೋಡ್ ಮಲ್ತೊಂದಿಪ್ಪರು ನಿಕ್ಲೆಗ್ ಆರು ಏರೊಂದು ಗೊತ್ತಿಪ್ಪನ್ ಅಂಡ ಆರ್ನ ವಿಡಿಯೋ ಪೂರ ನಿಕ್ಲೆ ಖಂಡಿತ ತೂದಿಪ್ಪರು. ಕೋಸ್ಟಲ್ ಬೀಟ್ಸ್ ಬಂಡ ಆರ್ನ ಒಂದು ಯೂಟ್ಯೂಬ್ ಚಾನೆಲ್ ಉಂಡು ಸಂದೀಪ್ ನಾರಾವಿ ಉಳ್ಳೇರು. ನಮಸ್ಕಾರ ಸರ್. ನಮಸ್ತೆ. ಎಂಚ ಉಳ್ಳೇರು ಓಕೆ ಈರ್ನ ಒಂಜಿ ಚಾನೆಲ್ ಪಂಡೈತೆ ಕುದಿತ ವಿಡಿಯೋ ಪೂರ ಮಲ್ತೊಂದುಲ್ಲಾರು ಈರ್ ಏರ್ ಮೂಲತಃ ಈರ್ನ ಬ್ಯಾಕ್ ಗ್ರೌಂಡ್ ದಾದ ವೈಕಾದಿ ಇಂಚ ಪೂರ ವಿಡಿಯೋ ಪೂರ ಮಲ್ತೊಂದು ಮೂಲತಃ ನಾನು ನಾರಾವಿದೆ ಸಂದೀಪ್ ಅಂಡದು ನಾನು ಎಲ್ಲಿರೋದಕ್ಕನೆ ಕಂಬಳ ತೊಂದಿತ್ತೆ ಎಂಕಲ್ನ ಏನು ಹೊಸ್ಮಾರ ಹೈಸ್ಕೂಲ್ ಕಲ್ಪನಾಗನೆ ಇದು ಕಂಬಳಾಗ ಬಂದಿತ್ತೆ ಪ್ರತಿ ವರ್ಷ ಎಲ್ಲ ಎಡ್ದಕ್ಕ ವಿದ್ಯಾಭ್ಯಾಸ ಮುಗಿತದ ಎಲೆಕ್ಟ್ರಿಕಲ್ ವೃತ್ತಿ ಕಲ್ತೆ ಎಡ್ದಕ್ಕ ಪಿದೇವರ್ಗು ಸೆಲೆಕ್ಷನ್ ಆಗುತ್ತೆ ಪಿದವಡಿತ್ತಂಡಲ್ಲ ಕಂಬಳದ ಲೈವ್ ಉಡು ಸಂದೀಪ್ ನಾರಾವಿ ಪಂಡ ಈ ಲೈವ್ ಚಾಟ್ ಬರ್ಪನ ಚಿತ್ನ ಇರ್ಲಿನ ಪುದರ್ ಬರೀ ನೈಟ್ ಪೂರ ಜನಕ್ಲೆ ಪೂರ ಲೈವ್ ಚಾಟ್ ನಕ್ಲೆ ಪೂರ ಹೆಚ್ಚಿನಕ್ಲೆ ಗುರ್ತುಂಡೆ ಪಂಡ ಎರು ಒಂಜಿ ಕರೆಡ್ದು ಮಂಜೋಟಿ ಎತ್ತನಾಗ ರಡ್ ಸೈಡ್ ದಲ್ಲ ಎರ್ಲಿನ ಪುದರ್ ಟೈಪ್ ಮಲ್ತ ಕನ್ನಡ ಟೈಪ್ ಮಲ್ತದ ಐಟ ಟೈಮಿಂಗ್ ಬರೋ ಬರೀ ನೈಟ್ ಬಾರಿ ಇಂಟ್ರೆಸ್ಟ್ ಆತ ಕಂಬಳದ ಇಂಟ್ರೆಸ್ಟ್ ಐಡ್ ಬೊಕ್ಕ ಪಿದಡಿತ್ಲೆ ಕೊನಿ ಒಂಜಿ ಕಂಬಳ ಒಂಜಿ ಬೇತೆ ರೀತಿ ಒಂಜಿ ತೋಜೋಡ್ ಪಂಡದ ಮನಸ್ಸು ಒಂಜಿ ಯೋಚನೆ ಇತ್ತನ ಪಂಡ ಐತೆ ನಮ್ಮ ಲೈವ್ ತೂಪ್ನಕ್ಲೆಗೆ ಕಂಬಳಡ್ ಕಂಬಳಡ್ ಏರು ಕರೆಕ್ಟ್ ಎರು ಉಂಡು ಪೂರ ಜನಕ್ಲ ಲೈವ್ ಕೆನಕ್ಲ ಹೆಚ್ಚಿನಕ್ಲ ಪ್ರಶ್ನೆ ಅವು ಹೆಂಗ್ ಕೊಂಚ ಎರುವು ಟೀಮುದ ಬೊಕ್ಕ ಎರುವುತ ಪುದರ್ದ ಅದ ಅವು ಒಂಜಿ ರೇಸ್ ಬರೋಂದಿತ್ಲೆ ಕನಿ ಐತ ಒಂಜಿ ಡಿಟೇಲ್ ಅದು ಬರೋಂದಿತ್ತನ ಜನಕ್ಲೆಗ್ ಒಂಜಿ ತೂಪುನ ಒಂಜಿ ಖುಷಿ ಇಪ್ಪುಂಡು ಐಕೆ ಯಾನ್ ಎನ್ನನೆ ಒಂಜಿ ಒಂಜಿ ಚಾನೆಲ್ಡ್ ತೋಜೋಡ್ ಪಂಡದ ಒಂಜಿ ಇಂಟ್ರೆಸ್ಟ್ ಇತ್ತು ಐಕೆ ಒಂಜಿ ಸೆಕೆಂಡ್ ಹ್ಯಾಂಡ್ ಕ್ಯಾಮರಾಗೆ ತೊಂಡೆ ಬನ್ನಾಗ ಪಿದೆಯವರು ಬನ್ನಾಗ ಕುದಿತ್ತ ಟೈಮಿಗೆ 2023-24 ಸೀಸನ್ ರಜೆ ಮಲ್ತದ ಬತ್ತೆ ಕುದಿಕ್ಕಂದೆ ಆ ಟೈಮ್ ಸೆಕೆಂಡ್ ಹ್ಯಾಂಡ್ ಕ್ಯಾಮರಾಗೆ ತೊಂದು ಐಟ್ ಮಿಯಾರ್ ಕುದಿ ಮಾತ್ರ ಮಿಯಾರ್ ಕುದಿ ಎನ್ನ ಊರ್ ಕೈತಲ್ಲ ಮಿಯಾರ್ ಅಂಚ ಅದು ಮಿಯಾರ್ ಕುದಿತ ಕುದಿತನಲ್ಲ ಅಬ್ದುಲ್ ಸತ್ತಾರ್ ಅಲ್ಲಿ ಆರ್ ಗ್ರೂಪ್ ಅಪ್ಡೇಟ್ ಮಾಡ್ಬೇರೆ ಮನದನಿ ನಮ್ಮ ಬಲ್ಪ್ ಹೇಳಾರ ಏನ್ ಮಾಡ್ದೆ ಕ್ಯಾಮರಾ ಬರ್ತಂದ ರೆಡಿ ಇಪ್ಪರ್ ಅಂಚ ಅಲ್ತರ್ದ ಇಂಟ್ರೆಸ್ಟ್ ಸ್ಟಾರ್ಟ್ ಆಂಡ್ ಅಪ್ಪಾಗ ಸಬ್ಸ್ಕ್ರೈಬರ್ 200 ಇತ್ತಾರೆ ಆತೈತ ಅಲ್ಲಿ ಜಾಸ್ತಿ ಲೆಜೆಂಡ್ ಅಲ್ತರ್ತಕ್ಕ ಏರು ಮಂಜೊಟ್ಟಿಡೆ ಅಂತ ನಾವು ಏರು ಬಿಡ್ಲೆಕನಿ ಮಿತ್ ಬದ್ಲೆಕನಿ ಎಡಿಟ್ ಮಲ್ತದೆ ಗ್ರೂಪ್ ಬಿಡ್ದ ಆಪೈತ ಸ್ಪಾಟೆಡ್ ಮೊಬೈಲ್ ಎಡಿಟ್ ಮಲ್ತದೆ ಆತ ಸ್ಪೀಡ್ ಎಡಿಟ್ ಮಲ್ತಂದಿತ್ತೆ ಅವನ್ ಇಂಟ್ರೆಸ್ಟ್ ಪಂಡ ವ್ಯೂಸ್ ಸೌಡಂದತ್ತೆ ಹೆಂಗ್ ಒಂಜಿ ಕಂಬಳದ ಬಗ್ಗೆ ಒಂಜಿ ಆತ ಇಂಟ್ರೆಸ್ಟ್ ಐಡ್ ಬೊಕ್ಕ 23-24 ಸೀಸನ್ ಒಂಜಿ ವಿಡಿಯೋ ಒಂಜಿ ಒಂಟಿ ಏರು ಗಿಡವನ ಆ ವಿಡಿಯೋ 44 ಮಿಲಿಯನ್ ವ್ಯೂಸ್ ಆಂಡ್ ಕಮಲದ ಎಷ್ಟು ವ್ಯೂಸ್ ಆಫ್ ನಚಿತ ವಿಡಿಯೋ ಎನ್ನ ಚಾನಲ್ ಉಂಡು ಐತಲ್ಲ ಶಾರ್ಟ್ ಸೆಕ್ಷನ್ ಉಂಡು ಐಡ್ ಬೊಕ್ಕ ಈ ಸರ್ತಿದ ಸೀಸನ್ ಮುರಣಿ ಮಾಳ ಆನಂದ ನಿಲಯದ ಒಂಜಿ ವಿಡಿಯೋ 6 ಮಿಲಿಯನ್ ವ್ಯೂಸ್ ಆತಂದ್ರೆ ನಾಗುಲ ಮೋಡೆಲ ಗಿಡವನಾರು ಶಂಕರ್ ಬಡ್ಕಳ ಶಂಕರ್ ಅವಲ ಎಷ್ಟು ಇತ್ತಲ್ಲ ಟ್ರೆಂಡಿಂಗ್ ಉಂಡು 6.1 ಆಡ್ ನಲ್ಲ ದುಂಪೋದು ಅಂಚ ಕಮಲದ ಒಂಜಿ ಇಂಟ್ರೆಸ್ಟ್ ಇದೆ ಮಟ್ಟ ಇತ್ತಂದ್ರೆ ಮಂಗಳವಾರದಾನಿ ನಾನು ಪಿದೇವರು ಪೋಂದುಲ್ಲಾರ ಪಂಡ ಈ ಸರ್ತಿ ರಜೆ ಮುಗಿನ ಪಂಡ ರಜೆ ಮುಗಿದ ಒಂಜಿ ತಿಂಗಳ ಆತಂದ್ರೆ ಯಾನ್ ಮೆಡಿಕಲ್ದ ಒಂಜಿ ರೀಸನ್ ಪಂಡದು ನಾನೇ ಒಂಜಿ ಕೊಡ್ಡು ಇಂಚ ಕುಲ್ಲದ ಎನ್ನ ಪಟದೆಪ್ಪದ ಎನ್ನ ಕಂಪನಿ ಕಡ ಪಡ್ದು ಯಾನ್ ಎಂಕ್ ಹುಷಾರಿಜ್ಜಿ ಪಂಡದು ಕಂಬಳದಕ್ಕೋಸ್ಕರ ಕೊಡು ಒಂಜಿ ತಿಂಗಳ ರಜೆ ಟ್ರಾನ್ಸ್ಲೇಟ್ ಮಾಡ್ತಾನೆ ಗೊತ್ತಾವ ತೊಂದರೆ ಅಕ್ಲೆ ಅಪ್ರ ಅರಬಿಕ್ ರಿಲೇಟೆಡ್ ಅಂಚ ಸಮಸ್ಯೆ ಅಕ್ಲೆಗ್ಲೆ ಕಂಬಳ ಬಗ್ಗೆ ಚಾನಲ್ ಉಂಡೊಂದು ಗೊತ್ತುಂಡು ಆಂಡ ಸಮಸ್ಯೆ ಅಪ್ಪಣ ನಮ್ಮ ಊರ್ದನೆ ಮ್ಯಾನೇಜ್ಮೆಂಟ್ ತಮಿಳ್ನಾಡ್ದ ಅಂಚ ಸಮಸ್ಯೆ ಅಂಚ ಇದು ಈರ ಕಂಬಳ ತಗೊಂಡಿತ್ತರ ಪಂಡ ಈರಗದಲ್ಲ ಫೇವ್ರೇಟ್ ಏರು ಮೀನ್ ಇತ್ತಂಡ ಪಂಡ ಈರ ಅಪಗದ ಕಂಬಳ ರೇಸ್ತು ಏರಂಡ ಫೇವ್ರೇಟ್ ಏರು ಗಿಡಪ್ನಾಕ್ಲಿ ಯಾನು ಶ್ರಮಲಿಕ್ಕೆ ಬಯಟುದ ಸುರುಡ್ದೆ ಆ ಏರು ಗಿಡವನ ಟೈಮ್ ಇರದಿಲ್ಲ ಅಂತ ಒಂದಿಲ್ಲ ಎಂಕ್ ನಾಗರಾಜ್ ಎಂಕ್ ಫೇವ್ರೇಟ್ ಏನು ಮಾಡಿ ಎಂಕ್ ಪೂರ ಇರ್ಲು ಫೇವ್ರೇಟ್ ದಯವಣ್ಣಗ ಯಾನ್ ಎನ್ನೆ ಚಾನೆಲ್ ಒಂಟಿ ಏರು ಗಿಡ ಅನ್ನದ ಪತ್ತಿನ ಮಲ್ಲ ಇರ್ಲಿನ ಪೂರ ವಿಡಿಯೋ ಉಂಟು ಸಾಧಾರಣ ಒಂದ್ಸರ ತೀರ್ನದ ವಿಡಿಯೋ ಉಂಟು ಪೂರ ಟೀಮ್ ತಲ್ಲ ಎಂಕ್ ಫೇವ್ರೇಟ್ ಉಂಟು ಎರು ತುಂಬ ಖುಷಿ ಆಪ ಪಂಡ ಕಂಬಳ ಉರಿಯೋಡು ಕಂಬಳದ ಬಗ್ಗೆ ಇಪ್ಪನ ಅಭಿಮಾನ ಹತ್ರ ಎಂಕ್ ಫೇವ್ರೇಟ್ ಟೀಮ್ ಒಂದಿಜ್ಜಿ ಪೂರ ಫೇವ್ರೇಟ್ ಕಂಬಳ ನಮ್ಮ ಏಪಗಲ ಶಾಶ್ವತ ಒರಿಯೋಡು ಅನ್ನೋ ಜೊತೆ ಅಭಿಮಾನ ಅಂಚ ಎಂಚ ಉಂಡು ಜನಕ್ಲ ಸಪೋರ್ಟ್ ಬರ ಪಂಡರ್ ಸಬ್ಸ್ಕ್ರಿಪ್ಷನ್ ಜಾಸ್ತಿ ಆತುಂಡು ಜನಕ್ಲ ಸಪೋರ್ಟ್ ದಾದ ಮಸ್ತ್ ಖುಷಿ ದಯ ಪಂಡಗ ಒಂಜಿ ಕುಗ್ರಾಮ ಒಂಜಿ ನಾರಾವಿ ಪಂಡ ಮಂಜಿ ಗ್ರಾಮಡ್ ಎನ್ನ ಊರ್ದಕ್ಲೆಗೆ ಎನ್ನ ಬಗ್ಗೆ ಬೇತನೆ ಒಂಜಿ ಒಪಿನಿಯನ್ ಒಂಜಿ ಬೇತನೆ ರೀತಿದ ಉಂಡು ಪಂಡ ಎಂಕಲ್ನ ಒಂಜಿ ಊರುಗು ಟವರ್ ಇಜ್ಜನ ಟೈಮ್ ಪ್ರಧಾನಮಂತ್ರಿ ಪೂರ ರಿಕ್ವೆಸ್ಟ್ ಮಲ್ತ ಟವರ್ ಪೂರ ಮಲ್ದನ ಒಂಜಿ ಬೇತನೆ ರೀತಿದ ಒಂಜಿ ಉಂಡು ಕಂಬಳ ಕ್ಷೇತ್ರಕ್ಕೆ ಬರ್ತದ ಒಂದು ಚಾನಲ್ ಮುಖಾಂತರ ಒಂಜಿ ಗ್ರಾಮನ ಪ್ರತಿನಿಧಿಸವನ ಖುಷಿ ಬೇತು ಅಂಚ ಅದ ಇತ್ತೆ ಮುರಣಿ ಮಾಳ ಆನಂದಿನ ಎಲ್ಲ ವಿಡಿಯೋ ವೈರಲ್ ಆಯ್ಬೇಕು ಊರ್ದಕ್ಲೆ ಬರ ಗೊತ್ತಾಗ್ತದೆ ಯಾನ್ ಚಾನಲ್ ಅನ್ನು ಉಂಡು ಪಂಡ ಇತ್ತೆ 83,000 ಸಬ್ಸ್ಕ್ರೈಬರ್ ಅಲ್ಲಿ ಅಂಚ 1 ಲಕ್ಷದ ಟಾರ್ಗೆಟ್ ಉಂಡು
ಥ್ಯಾಂಕ್ ಯು ಸೊ ಮಚ್. ಅವಡ್ ನಾನಾತ್ ಇರ್ನ ಒಂಜಿ ಕಂಬಳ ಕ್ಷೇತ್ರದ ಕೊಡುಗೆ ಇಂಚೆನ ಇಪ್ಪಾಡು ನಾನಾತ್ ವಿಡಿಯೋ ಮಲ್ಪ ನಾನ ಇರ್ ನೆಕ್ಸ್ಟ್ ಕುದಿಕೆ ಬರ್ಪುನ ಇದಕ್ಕೆ ಕನ್ಫರ್ಮ್ ಬರ್ಪೆ ಬರ್ಪಿನ ವರ್ಷ ಅಕ್ಟೋಬರ್ ಅನಾಗ ಕುದಿಯುಂಡು ಬಟ್ರ್ ನಂದಳಿಕೆದ ಬಟ್ರಲ್ಲ ಬರಡು ಬಂತೀರಿ ಮಾಳ ವರ್ಷಗಾರ ಮಾತ್ರ ಬರ್ಪುನ ವರ್ಷಕರ ಬರ್ಪೆ ಅಂಚ ಅವಡ್ ಇರೆಗ್ ನನಾತ್ ಸಬ್ಸ್ಕ್ರೈಬರ್ ಅವಡ್ ನನಾತ್ ಬೇಲೆ ಮಲ್ಪನ ಶಕ್ತಿ ದೇವರ ಕೊರಡು ಎಂಗ್ಲಡೆ ಪಾತ್ರ ಮಸ್ತ್ ಥ್ಯಾಂಕ್ ಯು ಸೊ ಮಚ್ ಏನ ಇಂಟರ್ವ್ಯೂ ಮಲ್ತು ಒಂಜಿ ಜನಕ್ಲೆಗ್ ಒಂಜಿ ಪರಿಚಯ ಮಲ್ತನೆ ಸ್ವಲ್ಪ ಥ್ಯಾಂಕ್ ಯು.